ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಲ್ಲ ಸ್ವಾಗತ. ಸೊ ಗಂಟೆ ಅದನ್ನು ಪತ್ತೊಂಜರೆ ಇನ್ನು ಸಂಕ್ರಾಂತಿ ಅಂಚ ಯಾಲ ಹೇಮಕ್ಕಲ ನೂರ ಬಿದ್ದಾಡ್ದ ಪಂಡ ಅಂಡ ದೇವಸ್ಥಾನ ಬಿದ್ದಾಡ್ದ ಸಾಂತೂರುಕು ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಯಾನ್ ಮಿತ್ತು ಮುಟ್ಟ ಪೋಂದುಲ್ಲೆ ಪಂಡ ಮುಲ್ಪ ರೋಡ್ ಕೆಸರತ್ತೆ ಅರೆ ತಿತ್ತು ಬರ್ರೆ ಆಪಿಸ್ ಬಂದು ಯಾನ್ ಮಿತ್ತು ಮುಟ್ಟ ಪೋಂದುಲ್ಲೆ ಹೋಯ್ ದೇವಸ್ಥಾನಕ್ಕೆ ದೇವರಿಗೆ ಕೈ ಮುಗಿದು ಬರ್ಕ ಹೇಮಕ್ಕ ಮಿತ್ತು ಮುಟ್ಟ ಬರ್ಪೆ ಬಂಡೀರ ಚಲ್ ಓಕೆ ಹೇಮಕ್ಕ ಏನಲ್ಲಿ ತಂದು ಬರ್ತೀರಿ. ಸೊ ಎಂಗುಲಿತೆ ಬಿದ್ದಾಡ್ದ ಸಾಂತೂರು ದೇವಸ್ಥಾನಕ್ಕೆ ಪೋಯ ಯಾ ಓಕೆ ನಾನು ದೇವಸ್ಥಾನ ಹಿಡ್ದು ಬತ್ತಿ ಬೊಕ್ಕ ಹಿಂಗೆ ವ್ಲಾಗ್ ಮಲ್ಪರೆ ಆಯ್ತು. ಸೊ ಇತ್ತೊಂದು ಗಂಟೆ ಆಯ್ತು 8:30 ಎಂತ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಎಂಗ್ಲಂಜ್ ಫೇವ್ರೇಟ್ ಬೈದನು ಸಾರಿಗೊತ್ತಂದು ಇದೆ ಸ್ವೀಟ್ ಮೆಮೊರೀಸ್ ಪಂಪಿನ ಒಂಜಿ ಪೆನ್ ಡ್ರೈವ್ ನಮ್ಮ ಇಲ್ಲೋಕ್ಕೆಲ್ದ ವೀಡಿಯೋ. ಸೊ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಹೆಂಗು ತೂವರ ವೀಡಿಯೋ. ಹಾಂ ಏತ್ ಲಾಯ್ಕ್ ಕವರ್ ಮಾಡಿ ಬರ್ತೀವಿ ಪೆನ್ ಡ್ರೈವ್. ಸೊ ಲಾಯ್ಕ್ ತೂ ಹೊಡಿತೆ ಹೆಂಚ ಉಂಟು ಬಂದು ಮಸ್ತ್ ಖುಷಿ ಆಗುಂಡು ಪೆನ್ ಡ್ರೈವ್ ತೂನಾಗ ನಮ್ಮ ಇಲ್ಲೋಕ್ಕೆಲ್ದ ಮೆಮೊರಿ ಅಂಚೆನೆ ಬಲೆ ಬೇಗ ಮೀದು ಸ್ನಾನ ಮಾಡಿ ಎಲ್ಲ ನಾವು ನೋಡ್ಬೇಕಾ ನೀವು ಮತ್ತೆ ನೋಡ್ತೀರಾ? ಸೊ ಇನ್ನು ಏನು ಕಚ್ಚಿ ಪುಗ್ ಮಲ್ದದ ಗೊತ್ತುಂಡಿ ಕೋರಿದ ಗಸಿ ಮಲ್ದಯನ ಕೋರಿದ ಗಸಿ ಯಾನ್ ಬೋರಿದ ಗಸಿ ದಯ ಮಾಡ್ತೀನಿ ಗೊತ್ತುಂಡಿ ಮೇರೆ ಫ್ರೆಂಡ್ ಬರ್ತೀರು ಆರು ಯಾರು ಒಣಸಾದ ಬರ್ ಪೋಪಿರಿಂದೇ ನೀನು ಅಂಚದು ಚಿಕನ್ ಕಂತೀನಿ 6 ಗಂಟೆ ಬರ್ತೀರ 5 ಗಂಟೆ ಕುಯ್ಯಿರು ಅಂಚ ಕೋರಿದ ಗಸಿ ಮಲ್ತೆ ಮತ್ತೆ ಕೋರಿ ಫ್ರಿಜ್ ಇಡ್ತಿದ್ದೆ ಎಲ್ಲ ಏನೆಲ್ಲ ಮಲ್ಪುಗ ಬಂದು. ಸೊ ಅಂಚದಿನ ಎಂಗ್ಲೆಗೂ ಕೋರಿ ಅಚಾನಕ್ ಅದು ಓಕೆ ಹೇತೆ ನನ್ನ ಪೆನ್ ಡ್ರೈವ್ ತೂಕ ಹೆಂಚ ಬೈದನ್ ಬಂದು ನೀರು ಮೀದ ಇತ್ತೆ ಬತ್ತಿನ ಹತ್ರ ಹೆಂಗೆ ಪೆನ್ ಡ್ರೈವ್ ತಿಕ್ಕರೆ ಗೊತ್ತು ಜಿಜೆ ನಾನು ಏಪನಿ ತೂತ್ವೆ ಮಧ್ಯಾಹ್ನ ಬೈದು ನಾವು ಓಕೆ ತೂಕ ಯಾನು ಹೆಂಚ ಉಂಡು ಪನ್ಪೆ ಇಕ್ಲೆಗ್ಲ ಬೋಡಿತ್ತಡ ಶೇರ್ ಮಲ್ಪರೆ ಆಪುಜಿ ದಯಪಂಡ ಲೈಕ್ ಏನ ಗೊತ್ತುಜಿ ಮ್ಯೂಸಿಕ್ ಪಾಡ್ದೆರ ಏನ ಅಂದೆ ಮ್ಯೂಸಿಕ್ ಇತ್ತನ ಕಾಪಿ ರೈಟ್ ಉಂಡು ಅಂಚದ ತೂಕ ಯಾನೆ ತೂತ್ ಪನ್ಪೆ ಅರೆ ಆ ಸೈಡ್ ಇತ್ತ ಪೆನ್ ಡ್ರೈವ್ ತೂವರೆ ಇಲ್ಲೋಕ್ಕೆಲ್ದ ಮೂಲ ಪೆನ್ ಡ್ರೈವ್ ಓಲ್ ತಿಕ್ಕವನೊಂದೇ ಗೊತ್ತಾವುದಿಂಚಿ ಹಂಚಿಗೆ ಪೋಡು ಮಂಡೆ ಹೆಚ್ಚ ಅವನುಂಡು దాదా అవులేనా అవులేనా तूले करेक्ट मारे అవులేనా అవులేనా ಒಂದೊಂದು ಒಟ್ಟತ್ತು ಪುಣ್ಯಾತ್ಮ ತುಗೆ ಏನು ಓದ್ಬೇಕು ಇರಲಿ ಪುಟ್ಟ ಚೇಂಜ್ ಮಾಡ್ಬಿಡಿ ಇನ್ಸ್ಟಾಲಿಂಗ್ ಬ್ಯಾಟ್ರಿ నచ్చికేవునా నచ్చికేవునా రిమోట్ కంట్రోల్ ఇది టీవీ ಅವತ್ತು ಪೆನ್ ಡ್ರೈವ್ ಪಾಡ್ರೆ ಗೊತ್ತುಚ್ಚಿ ಅಣ್ಣ ಮುಲ್ಪ ಸರ್ಕಸ್ ಜೋರ ಒಂದುಂಡು ಟಿ ವಿ ದೇತದು ಐಕ್ ಮೊಬೈಲ್ ಸರ್ಚ್ ಮಲ್ತದು ಎಂಚ ಪೆನ್ ಡ್ರೈವ್ ಪಾಡ್ನು ಬಂದು ಒಟ್ರಾಸಿ ಎಂಗ್ಲಿಗೆ ಏನು ಗೊತ್ತುಂಡೆ ಇಲ್ಲೋಕ್ಕೆಲ್ಲ ವೀಡಿಯೋ ತಗೋಡು ಬಟ್ ಟಿ ವಿಗೆ ದಾಲ ಇರಬಿಲ್ಲಿ ದಯಪಂಡ ಟಿ ವಿ ಒಂಜಿ ವೇಳೆ ಹಾಳಾಂಡ ಎಂಕಲ್ ನಡ್ದು ನಾನು ಆತಮಲ್ಲ ಟಿ ವಿ ಕಂಡ್ರೆ ಸಾಧ್ಯನೇ ಇಜ್ಜಿ ಅಂಚಾದಿ ಎಂಕ್ ಮಸ್ತ್ ಬೋಡ್ಗೆ ಒಂದುಂಡು ಮೇರೆ ಟಿ ವಿ ದೆತ್ತದು ತಿರ್ತದೀದು ಪೆನ್ ಡ್ರೈವ್ ತಿಕ್ಕನಾಗ ಯಾನ್ ಮಸ್ತ್ ಎಂಕ್ ಬೇಜಾರ್ಲಾಂಡ್ ದಾದ ಪಂಡ ಪೆನ್ ಡ್ರೈವ್ದ ಪಾಯಿಂಟ್ ಉಂಡತಿ ಪಿರವುಡ್ ತಿಕ್ಕದೇರು ಸೈಡ್ ತಿಕ್ಕವನೇಕ್ ಫೈನಲಿ ಎಂಕಲ್ನ ಪೆನ್ ಡ್ರೈವ್ ತಿಕ್ಕದ್ಲಾಂಡ್ ಎಂಕಲು ತೂದ್ಲಾಂಡ್ ಭಾರಿ ಖುಷಿ ಆಂಡ್ ಇಲ್ಲೊಕ್ಕೆಲ್ಲ ವೀಡಿಯೋ ಕುಡೋರ ಎಂಕ್ಲೆಗ್ ಆ ದಿನಕ್ಕೆ ಎಂಕ್ಲೇನು ಕೊನೊಯ್ಲ ಕಾಂಡ್. ಸೊ ಒಂಜಿ ಎಲ್ಲಿಯ ಕ್ಲಿಪ್ ನಿಕ್ಲೆ ಪಾಡ್ದೆ ತೂಲೆ
ಹಾಯ್ ಹಲೋ ನಮಸ್ತೆ. ನೆಕ್ಸ್ಟ್ ಡೇ ಅನ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಗಂಟೆ ಆತನ 3:30 ಗಾನನ ಸ್ಕೂಲ್ ಹುಡ್ದಲ್ಲೇ ತೊಂಬರ್ರೆ ಪೋಂದಿಲ್ಲ. ಏಪಲ ನಂಚಿಡ್ದು ಪೂಪಿನಿ ಈನೈತೆ ಈ ಸೈಡ್ ಬತ್ತೆ ಅದ ಪನ್ನಂಡ ಅಲ್ಪ ಪಜ್ಜಿರತ್ತೆ ಈನ ಇತ್ತನಲ್ಲ ಗೊತ್ತಾಪುಜಿ ಏಕೋಸ್ಕರ ನೆಟ್ಟಿಡ್ದು ಪೋಂದಿಲ್ಲ. ಅಬ್ಬಾ ಇಂಚಿನ ದುಂಬು ಪಂಡ ಮರಿಯಲ್ಲ ನಾರೆಗಲ್ಲ ನಂದೆ ಗೊತ್ತಾಪುಜಿ ಅವತ್ತು ದುಂಬು ಓ ಈ ಸಲ ಒಂದು ಟೈಮಿಗೆ ಜೋಕ್ಲಿಗೆ ರಜೆ ತೆಗೆದನು ಬರ್ಸ ಬೊಲ್ಲಾಗ ಈ ಸಲ ಭಾರಿ ಅಲ್ಲ ಬರ್ಸನೇ ಇಜ್ಜಿ ಮಾರ್ಯಾರೆ ಶಿ ಇಂಚಿನ ಅವಸ್ಥೆ. ಓಕೆ ಗಹನ್ ಬಂದಿತ್ತೆ ಇನಿ ಗಾಂಡೆ ಅಮ್ಮ ಇರು ಬರುಡ್ಚಿ ಯಾನ್ ಬರ್ಪೆ ಒರಿ ಎಂದೆ ಹೆಂಗೆ ಮಾತ್ರ ಪೋಡಿಗೆ ಉಂಡಾಯ ಪನ್ನಂಡ ರೋಡ್ ಕ್ರಾಸ್ ಆಯ್ರೆ ಇಜ್ಜಿ ಆಂಡಲ ಒಂದು ನಾಯಿದ ಪುರ ಪೋಡಿಗೆ ಹಾಪುಂಡು ಅಲ್ಪ ಅಲ್ಪ ಏರ ಬುಡ್ತಿನ ಪುರ ನಾಯಿ ಪುರ ಉಂಟು ಅವು ಮೀನಿ ಹೆಂಗೆ ಅವು ಪೋಡಿಗೆ ಹಾಪುಂಡು ಸೊ ಅಂಚಾದ ಅಲ್ಲೇ ತಂಬರ್ರೆ ಪೋಂದಿಲ್ಲ ಪೋಯಿ ಸೊ ಯಾನ್ ಹೇರ್ ತುಲೆ ಇಂಚ ಕಟ್ತಿನವೆ ತೋಜನೆ ಜಗುತ್ತು ಜಂಕ್ ಅದಾದ ಬಂಡ ಸೆಕ್ಕೆಕ್ಕು ಅವು ಏನ ನೈಸ್ ಹೇರ್ ಅತಿ ಅವು ಜಾರುಂಡು ಗಡಿ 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 ಬೊಕ್ಕ ಸೆಕ್ಕಿಟ್ಟು ಕುಲ್ಲರೆ ಆಪುಜಿ ಏಕೋಸ್ಕರ ಇಂಚ ಕಟ್ತೀನಿ ನನ್ನ ಕಟ್ಟು ಮಲ್ತಾರ ಅಂದಕ್ಕೆ ಏನು ನೋಡ್ಚಿ ಕಟ್ಟು ಮಲ್ದಿಜ್ಜಿ ಬೊಕ್ಕ ಹೇರ್ ಉದ್ದ ಬರೋ ಕಾರಣ ಅವು ಬೈ ಬರ್ತು ಎನ್ನ ಕೋಲ್ ಕುಜ್ಜಲ್ ಉಂಡತೆ ರಪ್ಪ ಉದ್ದ ಬರ್ಪುಣು ಅಂಚಾದು ದಾಲಿಜ್ಜಿ ಯಾನೊಂದು ಶ್ಯಾಂಪು ಪಂಡು ಕ್ಲಿನಿಕ್ ಪ್ಲಸ್ ಇತ್ತೆ ಸ್ಟ್ರೇಟಿಂಗ್ ಬರ ಪೋತುಂಡು ಸ್ಟ್ರೇಟಿಂಗಿಗೆ ಪಾಡ್ರೆ ದುಡ್ಡಿಜ್ಜಿ ಪಂಡ ಐಕ್ ದಕ್ಕ ಸ್ಟ್ರೇಟಿಂಗ್ ಮಲ್ತನ ಐಕ್ ಹೇರ್ ಐನ ಸೀರಮ್ ಪಾಡೋಡು ನಾನು ಉಂಡತೆ ಏನವು ಸೀರಮ್ ಅತೆ ಅವು ಪಾಡೋಡು ಶ್ಯಾಂಪು ಪಾಡೋಡು ಐತನೆ ಬೋಡೆರ್ನೆ ಬೊರ್ಚಿ ಹೆಂಗೊಂಜಿ ಹೊರ ಆಸೆ ತನ್ ಮಲ್ಪೊಡು ಪಂಡು ಆಂಡ ಮಲ್ತೆ ನನ್ನ ಇಜ್ಜಿ. ಓಕೆ ಸೊ ಒಂಚೆನ ಹೇರ್ ಬೈ ಬರ್ತ್ಡೇ ಉದ್ದೊಪ್ಪುಡು ಉದ್ದ ಇತ್ತುಂಡು ಹೆಂಗಳು ಕಟ್ಟು ಮಲ್ತದು ಇತ್ತೆ ಸಾಧಾರಣ ಉದ್ದ ಬೈದು ನನ್ನ ಹೇರ್. ಓಕೆ ಪೋಯಿ ಇತ್ತೆ ಗಹನನ್ ಸುರೂಪು ಲೆತಂಬರ್ಕ ತುಲೆ ಯಾನೊಂದು ಪುರಿ ತೋಚ್ ಪೋಂದುಲ್ಲೆ ಯಾನೊಂದು ಹಿರೇ ಮಡಿದಿನಿ ಅಂತ ಕಣ್ಣು ತುಲಿಗೆಂದೆ ಏನು ಚಿನ್ನಯ ಹಿರೆಂದಿನಿ ನಾನು ಪೋಪಿಂದುಲೆ ಅಲ್ಲೇ ಬಂಜಿ ಹೋಯ್ತು ಪೋಪಿ ನಾನಂತೆ ಬೇಗ ಬತ್ತೆ ಉಂಟುಗ ಸ್ವಲ್ಪ ಪ್ಲೇಸ್ ತೋಚಾಗತ್ತಲ್ಲಿ ಎಂಚೊಂಡು ಬಂದು ಮೇನ್ ರೋಡ್ ರೋಡ್ ನಮ್ಮ ಪೋಪಿನಿಲ್ಲ ಸಾಕಾದು ಅವ ಹೆಂಗೆ ವಾಕಿಂಗ್ ಆಪುಂಡು ಮಿತ್ತದ್ದು ತಿರ್ತು ಕೆಲವರು ಬಂಡೆ ನಾನು ಸಪ್ರಾಯ ಬಂದು ನಡತದೆ ನಾನು ಗಹನನು ಸ್ಕೂಲಿಗೆ ಬಿಡ್ದು ಮಿತ್ತು ತಿರ್ತು ಪೋನಾಗ ನಡತು ಸಪ್ರಾಯನ ಬಂದು ಡೌಟು ಸಪರಾವಡು ಹಬ್ಬ ಸಪ್ರಾಯನ ಮಾತ್ರ ನಾನು ತುಯರೆ ಅಪ್ಪಜವೆ ಒಂದು ತೋಜು ಇಂಚಾಪ ಮುಲ್ಪ ಗೀಟು ಬರ್ಲಾಗಾರಪ್ಪ ಸಪ್ರಾಯರ ಬಲ್ಯ. ಓಕೆ ವೆಯ್ಟ್ ಮಲ್ಪಗ ಗಹನಗೆ ನಲ್ಲ ಎತ್ತು ಗೊತ್ತುಂಡಿ 38 ನಿಮಿಷ ಉಂಡು ನಲ್ಲ. ಓಕೆ ಫೈನಲಿ ಗಹನ್ ಯೂನಿಫಾರ್ಮ್ ಆತಂದು ಸೊ ಗಹನ್ ಯೂನಿಫಾರ್ಮ್ ಪಾಡ್ದು ಎಂಚ ತೋಜುವೆ ಬಂದು ತೋಜಾವೆ ಬಟ್ ಏನು ಗೊತ್ತುಂಡೆ ಐ ಫುಲ್ ಸುಸ್ತಾತಿ ಅಂಚಾದ ಈಗ ಎಲ್ಲ ಕಾಣ ತೋಜ್ ಪಂಡ ಬೆಟ್ಟಾರು ಬಟ್ ಇತ್ತೆ ಪಾಡ್ದೆ ಏನು ತೋಜಾವೆ ಬಲೆ ಏತಗ ಯೂನಿಫಾರ್ಮ್ ಸಾರಿ ಉಂಟು ಸಾರಿ ಅವಳು ಉಂಟು ಯೂನಿಫಾರ್ಮ್ ಪಾಡ್ದೆ ಬಚ್ಚಿದ್ದ ಆಲೆಜ್ಜಿ ಹಾಂ ಓಕೆ ಹಲೋ ಹಂಗೆ ಕುಂಟು ಫಸ್ಟ್ ದೆಪ್ಪು ಕೈ ಕಾರ್ ಮೊನೆ ದೆಕ್ಕು ಬೊಕ್ಕ ಟಿ ವಿ ತೂಲ ಅವ್ವ ಕೇಂಡತ್ತ ಅವಿಂದ ಚಾಲ್ ಮಲ್ತೀನಿ ಮೆಲ್ಲಂಬೆ ಅವು ಟಿ ವಿದಾ ಹಂಗೆ ಕೊಂಡು ತೆಪ್ಪು ಹೂಂಡು ಹಂಗೆ ಉನ್ನ ಚಡ್ಡಿ ಮೂಲುಂಡು ಬನಿಯನ್ ಉಪ್ಪಡು ಚಡ್ಡಿ ಪಾಡು ಬೊಕ್ಕ ಕೈ ಕಾರ್ ಮಂದಿಕ್ಕ. ಓಕೆ ಚಾ ಮಲ್ಪುಗ ಚಾಕು ತಿಂಡಿದಾದ ಬಂಡ ಚಿಕನ್ ತಿಂಡಿದಾದ ಬಂಡ ಉಂಡು ಕೆಲವ್ದ ಅಂಗಡಿದ ತಿಂಡಿ ಬೊಕ್ಕ ಕೋಡೆ ಮೇರ್ನ ಫ್ರೆಂಡ್ ಕಂದಿತ್ತೀರು ಅವು ತಿಂಡಿಲ ಉಂಡು. ಸೊ ರಪ್ಪ ಚಾದಿಕ್ಕ ಗಹನ್ ಹೆಂಗೆ ಸರ್ಪ್ರೈಸ್ ಕಂದಿಗೆ ದಾದ ತುಕ ಕಣ್ಣು ಮುಚ್ಚೋಡಾ ಹಾಂ ಹಾಂ ಬತ್ತನಾ ಓಪನ್ दाने ಏರ್ ಕೊರ್ನಿ ಅವು ಏ ಬೇತ ಸ್ಟ್ಯಾಂಡರ್ಡ್ ಹಾ ಏ ಬೇತ ಸ್ಟ್ಯಾಂಡರ್ಡ್ ದಿಲ್ಲ ಬೇತ ಸ್ಟ್ಯಾಂಡರ್ಡ್ ಎಂಕಲ
నిక్కులు ఉండా నిక్కు పెన్సిలా బడి చాక్లెట్ తినలేంది బొక్క చాపర్ద తిన్నావే బొక్క ఓ ఉందా ಈಗ ಹೆಂಗೆ ಕಂತಿ ನೀರು ಡೇ ಏ ಅಕ್ಕಲ್ಪುರ ಎಲ್ಲ ತಿಂಡಿದ್ದೀರಾ ಅಂದ ಈ ಅಮ್ಮಗಂದು ಕಂತೀನಿ ಥ್ಯಾಂಕ್ ಯು ಬಂಗಾರ ಐ ಲವ್ ಯು ಸೋ ಮಚ್ ಅಂದೆ ಐ ಲವ್ ಯು ಸೋ ಮಚ್ ಹಾಂ ಪಪ್ಪಾಗ್ಲ ದೀಪೆ ಅವು ಅಂಗಿ ಪೂರ ಅಲ್ಪ ಅಲ್ಪ ಪಾಡ್ನತ್ತು ಓಲ್ ಪಾಡ್ರೆ ವಾಷಿಂಗ್ ಮಿಷಿನ್ದ ಮಿತ್ತು ಪಾಡ್ಪು ಅಂಗಿ ವಾಷಿಂಗ್ ಮಿಷಿನ್ ಉಲೆ ಪಾಡೋಡ್ಸಿ ವಾಷಿಂಗ್ ಮಿಷಿನ್ದ ಮಿತ್ತು ದೀದು ಬಿಡು ಬೊಕ್ಕ ಅವ ಚಡಿ ಬೇಡ ಚಡಿ ತೆಪ್ಪಾಯ್ತಾ ಕೇಂಡತ ಅಮ್ಮ ಚಾದಿ ಕರ್ರ ಅಪ್ಸರ ಆಲಿ ಅಪ್ಸರ ಆಲಿ ಅಂದ ಏರ್ ಕೊರ್ನಿ ಏರ್ನ ಬಡ್ಡೆ ಇತ್ತು ಅಯ್ಯಯ್ಯಯ್ಯಯ್ಯ ಹಾಂ ದನಿಕಾ ಓಕೆ ಚಾದಿತ್ತೆ ಮೂಗದಲ್ಲಿ ಚಿಕನ್ ಸೊ ಕಬಾಬ್ ದೀತೆ ಅಂದು ಗಹನ ಸ್ಕೂಲ್ ಹಿಡ್ದು ಎತ್ತೊಂದು ಮನ್ನಾಗ ಫ್ರಿಜ್ ಇರ್ತು ಬಿದೇ ದೀತೆ ಎಲ್ಲ ಗಟ್ಟಿ ಉಂಡು ಎಂಗ್ಲೆ ಮಧ್ಯಾಹ್ನ ಏನು ಗೊತ್ತು ನೀರು ರತ್ನಕ್ಕ ಮರುವ ಇಲ್ಲ ಬಸಲೆಲ್ಲ ಕಜಿಬ್ ಕೊಡ್ತಿದ್ದೀರಿ ನೆಟ್ ಈತು ಚೂರು ಓದಿದ್ದನು ಕೋಡೆ ಮೇರ ಫ್ರೆಂಡ್ ಬಂದಿದ್ದಾರೆ ಅದೇ ಸೊ ಆರು ಬರ್ಪೆ ಬಂದಂಗೆ ಚಿಕನ್ ಗಸಿ ಹೋಗುತ್ತೆ ಇನ್ನು ಮಧ್ಯಾಹ್ನ ಬಿಟ್ಟ ಗಸಿ ತೆತ್ತನ ಬುಕ್ಕ ರತ್ನಕ್ಕ ಚೂರು ಕಜಿಬ್ ಕೊರಿಯರು ಹಂಚದಿತ್ತೆ ಕಬಾಬ್ ಮಲ್ಪುಗ ಬಂದು ದೆಚ್ಚೀತೆ ಕಬಾಬ್ಲ ಇನ್ನಿ ಟೊಮೆಟೊ ಸಾರ್ಲ ಹಿಂಗ್ಲೆಗಿನಿ ಕಜಿಬು ಹಿಂಸೈತೆ ಚಾ ಮಲ್ತದು ಗಹನ್ ಚೋದ್ ಪೌಡು ಎಕ್ಸಾಮ್ದ ಲಿಸ್ಟ್ ಬೈತು ಮಲ್ಲ ಎಕ್ಸಾಮ್ ಮಲ್ಲ ಲಿಸ್ಟ್ ಬೈತು ಸೊ ಅವೆನ್ ಪೂರ ಸ್ವಲ್ಪ ಅದು ಬೊಕ್ಕ ಮ್ಯಾರಿನೇಷನ್ ಮಲ್ತದು ಅದು ಇದು ಬೊಕ್ಕ ಟೊಮೆಟೊ ಸಾರು ಅಪ್ಪ ಆಪು ನುಪ್ಪು ಆಲ್ರೆಡಿ ಆತನ ಓಕೆ ಯಾನು ಚೂರು ಬೊಕ್ಕ ದಿಕ್ಕ ತಿಂದಿದ್ದು ಅದೊಂದು ಇದೆಲ್ಲ ಮೆಗಾನ ಹೋಗ್ಬೋಡು ತಿನಿಯರೆ ಚಕ್ಕುಲಿಯಾವಾ ఒక ఉండు దాలేజ్ అయితే ఓ తుల ఏనుండు నైట్ దెప్పు ఓపెన్ అనుకో ಓಕೆ ಗಹನ್ಗೊಂದು ಬೋರ್ಡ್ಗೆ ಒಂದು ತಾಶ್ ಬೇಕ್ ಸ್ಟುಡಿಯೋ ಹಾಕಲು ಕೊಡ್ತೀನಾ ಓಪನ್ ಮಾಡ್ಬೇಡ ಜೋರ ತಮಿ ತಿರ್ತ್ಪಾಡೋಡ್ಚಿ ಕೊಡ 2 ಸಲ ತಿರ್ತ್ಬಾರ್ದು ಅವು ಹಾಳಾತನ ಮುಖ ಏ ಪಾಡ್ದೀನಿ ತಿರ್ತು ಬಾರ್ದು ಆಯ್ತಾ ಹಾಳು ಮಲ್ತು ಬಿಡ್ತಾರೆ ರಿಮೋಟ್ ಓಕೆ ಗಂಟೆ ಆ ಜವಾಬ್ದಾರಿ ಸೊ ಗಹನ್ ಪೂರ ಅಲ್ಪ ಅದು ಪೂರ ಆಂಡು ಬರೆಯೋದಿಲ್ಲ 5 ಟೈಮ್ಸ್ ಬರೋದು ಸೊ ಬರೆಯೋದ ಕೊದ್ದು ಅಂತೆ ಚಿಕನ್ ಮ್ಯಾರಿನೇಷನ್ ಮಾಡ್ಕೊಂಡು ಅನ್ಕತ್ತೆ ಸೊ ಚಿಕನ್ ತುಲೆ ರೆಡಿ ಆಗ್ತದೆ ಕೋಡೆ ಏನು ಐಡಿಯಲ್ದ ಚಿಕನ್ ಆಗ್ತತಿ ಏಪಲ್ ಲಂಚ್ ಮಲ್ತು ಕೊಡ್ಪುಜೇರಿ ಈ ಸಲ ಅಂತ ವರ್ಕರ್ ಚೇಂಜ್ ಯಾನ್ ಬಂಡೆ ಒಂತೆ ಮೀಡಿಯಮ್ ಹಾಕ್ಲೆ ಒಂತೆ ಕಬಾಬ್ ದ ಪೀಸ್ ಮಾಡ್ಲೆ ಬಂದು ಕೆಲವು ಹೆಂಚ ಮಾಡ್ತಾರೆ ಗೊತ್ತಾನೆ ಒಟ್ಟಿಗೆ ಪಾಡ್ದು ಕೊಡ್ತಾರೆ ಎಂಬೆ ಹೆಂಚತ್ತು ಮೀಡಿಯಮ್ ಪೀಸ್ ನೋಡತ್ತೆ ಬೇತನೆ ಕಟ್ತು ಕೊಡ್ತೆ ಕಬಾಬ್ದಂದು ಬೇತನೆ ಕಟ್ತು ಕೊಡ್ತೆ ಹಿಂಗೆ ಅವು ಭಾರಿ ಖುಷಿ ಆಗ ರಡ್ಡು ತೊಟ್ಟೆಡು ಪಾಡ್ದು ಕೊಡ್ತೆ ಹೆಂಚದು ಕಬಾಬ್ದ ಪೀಸ್ ದೀತದಲ್ಲೇ ಕಬಾಬ್ದ ಪೀಸ್ ಮಲವಲ್ಲ ಪೀಸ್ ಅವೇ ಉಂಡು ಓಕೆ ಇತ್ತು ನಮ್ಮ ರಪ್ಪ ಮಾಡ್ಕೋ ರಕ್ಷಿತನ ಕಾಟ್ಲಿ ಕಿಚನ್ ಡೈಲಾಗ್ ಆ ಮೊಟ್ಟೆ ಹಾಕಿ ಯಾನು ಕಬಾಬ್ದ ಪೌಡ್ರ್ ಫಸ್ಟ್ ಪಾಂಡ ಬದಲು ತೆತ್ತಿ ಬಡಿ ಅಲ್ಲ ಗೂಗಲಿ ಎಸ್ ಕಬಾಬ್ ಪೌಡರ್ ಹಾಕಿ ಇವತ್ತು ನಾವು ಯೂಸ್ ಮಾಡ್ತಾ ಇದ್ದೇವೆ ತೇಜುವರವರ ಚಿಕನ್ ಕಬಾಬ್ ಪೌಡರ್ ಓ ಅಣ್ಣರೇ ಓ ಬಾತಿ ಮಾಡಿ ಬರೋಡಮ್ಮ ತೇಜುದಲ್ಲ ಕಬಾಬ್ ಪೌಡರ್ ಎಡ್ಡ ಮಸಾಲ ಈಗ ನಾವು ಶುಂಠಿ ಬೆಳ್ಳುಳ್ಳಿ
ಬೆಳ್ಳುಳ್ಳಿ ಪೇಸ್ಟ್ ಹಾಕಿ ಹಾಕಿ ಈಗ ನಾವು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಹಾಕಿ ಮಿಕ್ಸ್ ಮಾಡುತ್ತೇವೆ. ವಾ ವೆರಿ ಗುಡ್. ಮಿಕ್ಸ್ ಮಾಡುತ್ತೇವೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ವಾ ಚಟ್ನಿ ಮಾಡ್ತೇವೆ. ಹಾಕಿ ಚೂರು ಕಾರ್ನ್ ಫ್ಲೋರ್ ಪಡ್ದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅರ್ಧ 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 ಫ್ರಿಡ್ಜ್ ರಾಸಿಂದು. ಓ ದಾದನೆ ಸೌಂಡು. ಎಂಗೆ ಓದಿದಾರೆ ನಿಂಗೆ ಮೇನ್ ಅನ್ನದೆ ಸತ್ಯ ಈ ಅಶಿಂದದ ಸೌಂಡ್ ಕೇಂದ್ರ ಹಾಕಿ ಕರ್ಕಶ. ಎಸ್ ಕಾರ್ನ್ ಫ್ಲೋರ್ ಹಾಕಿ. ಈಗ ಮಿಕ್ಸ್ ಮಾಡಿ. ಈಗ ಒಂದು ತೆತ್ತಿ ಹಾಕಿ ಮಿಕ್ಸ್ ಮಾಡಿ. ಒಳ್ಳೆ ರೀತಿಯಲ್ಲಿ ಮಿಕ್ಸ್ ಮಾಡಿ ಅಣ್ಣ. ಮಿಕ್ಸ್ ಮಾಡ್ಲೆ ಚಂದ ಮಾಡಿ ಮಿಕ್ಸ್ ಮಾಡಿ. ರಕ್ಷಿತಾನ ಹೌದು ಬೊಕೆಂಚ ರಕ್ಷಿತಾನ ಗುರ್ತೊಂಡ ನಿಕ್ಕೆ ಬುಕ ನಿಕ್ಕೆ ರಕ್ಷಿತಾನ ನೆಂಚ ಗೊತ್ತು ಅವೆ ನೀ ಗುರ್ತಜ್ಜಿ ನೆಂಚ ಗೊತ್ತುಂದು ಮರಾನಿ ಇಡೇ ಬೋತದ ದೂರ ರಾಜ ಇಡೇ ಸಜ್ಜಿಪುರ ಅವ ದೇವಸ್ಥಾನ ಬೋತದ. ಅವಾಗ ರಕ್ಷಿತಾ ಟ್ರೈನ್ ಹಿಡ್ಬೋತದ. ನೀಕೆಂಚ ಗೊತ್ತು ತೂತೆ ತೂತೆ ಓಲ್ತಿಕ್ಕಿ ನಿಕ್ ಅಲ್ಲಿ ಈ ಸೈಡ್ ಇತ್ತು ಭಯಂಕರ ಮಾರೆ ಇಂಕ್ಲಿಗೆ ತಿಕ್ಕಿಜೇರ್ ಮಾರೆ ಈ ನಿಗುಲು ಓ ನಿಗುಲು ಅಲ್ಪ ಇತ್ತು ಸ್ವಲ್ಪ ಎತ್ತ ಉಳ್ಳಾಡಿತ್ತು ಅಂದ ಹಾಯ್ ಬಂಡನ ರಕ್ಷಿತಾಗ ದೂರಡು ಹೌದು ಟ್ರೈನ್ ಇತ್ತು ಅಂದ ಸರಿ ಸರಿ ಮಿಕ್ಸ್ ಕಿನ್ನಡ ನೋಡಿ ಸರಿ ಸರಿ ಗಂಟೆ ಗಂಟೆ ಪರಲ್ಲಿ ಗಂಟು ಗಂಟು ಗಂಟೆ ಉಂಟು ಸರಿ ಮಿಕ್ಸ್ ಮಾಡಿ. ಈ ಐಂದಿರ್ಗ ಅವನತ್ತು ನಾ ಪತಂಗ ಮೂಕು ಕೊನೋಡ್ಚಿ ಮಾರಾಯ. ಸರಿ ಮಲ್ತಾನಾ ಮೆಲ್ಲ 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 ಅರೆ ಪೂರ ತಿರ್ಪಾಡೋಡ್ಚಿ ಸರಿ ಮಲ್ತಾನಾ. ಈಗ ಒಂದೊಂದು ಚಿಕನ್ ಹಾಕಿ ವೆಯ್ಟ್ ವೆಯ್ಟ್ ಯಾಪಾಡ ಈ ಮಿಕ್ಸ್ ಮಾಡಿ ಮಿಕ್ಸ್ ವೆಲ್ ಫಸ್ಟ್ ಮಾಡಲಿ ಮಿಕ್ಸ್ ವೆಲ್. ನೆತ್ತಿರುಂಡಾಯ್ತು ದಟ್ ಈಸ್ ಚಿಕನ್ ಮೇಲೆಗೆ ಮಾಡುತ್ತಲೇ ಕರೆಕ್ಟ್ ಮಾಡಿ ಲೆಗ್ ಪೀಸ್ ಲೆಗ್ ಪೀಸ್ ಪಾಡದ ಓಕೆ. ಮುಗೀತು ಮಿಕ್ಸ್ ಮಾಡಿ. ಲಕ್ಕಿ ಲಕ್ಕಿಯ ಯಾವ್ಯ ಪುಯ್ಯ ಗೊಬ್ಬ ಗೊಬ್ಬರ ದಾಲಜು ಹಾಂ ಗೊಬ್ಬರ ದಾಲಜು ಲಕ್ಕಿ ಯಾವ ನಾನು ದಿಕ್ಕ ಲಕ್ ಯಾವ ಅರೆ ನಕ್ಬೆ ನಕ್ಬೈತೆ ತುಲೆ ನಕ್ಕಬೆ ನರಕದೆ ಲಕ್ಕಬೆ ದಮ್ಮೆ ಶೀ ಜಾಲ್ ಬೈಕ ಪೂರ ತೊಡಪು ನರಕದೆ ಶೀ. ಎಸ್ ನಮ್ಮ ಅಮ್ಮ ಮಿಕ್ಸ್ ಮಲ್ತಿ ಕರೆಕ್ಟ್ ಮಿಕ್ಸ್ ಮಲ್ತಿ ಫ್ರಿಡ್ಜ್ ಇಡ್ಲಿಕ್ಕೆ ಅಬ್ಬಿ ಬಂದ ಮೀದು ಬತ್ತೀನಿ ಅದು ತಂಚ. ಹಾಯ್ ಡ್ಯಾಡಿ ಹಾಯ್ ಡ್ಯಾಡಿ. ನಮಗೆ ಕಬಾಬ್ಗೆ ಬಂದಿದೆ ಸ್ಪ್ರೈಟು. ತುಲೆ ಲಾಲ ಒಂದು
ಕೊರ್ತಿಜರ ಕಂದಿ ಜಾನ ಕಂದಿ ಮನೆ ಇಂಕ್ಲ ಪೋಡಿಗೆ ಮಾರ್ಯಾರೆ ಕಾಪಿ ಬರೇ ಇಜ್ಜದ ಬಾರಿ ಖುಷಿ ಆನಾಗ ಇರ್ದಾದ ಮುಲ್ದೀನಿ ಬರ್ಸಾತನ ಅಲ್ಲೇ ಯಾವ್ದಾದ ಪುಚ್ಚೆನ ಓ ದೇವರೇನೆ ಅಂತ ಆತೊಂದು ಇನ್ನೂರು ಮಾರ್ಯಾರೆಂದ ಉರ್ದು ಬೋಪಿನ ಮಾರ ಈ ಜನಕ್ಲೆಗ್ ಒಂಚೂರು ಮಂಡೆ ಇಜ್ಜದ ಈ ಜನಕ್ಕಲು ಎಂಚ ಗೊತ್ತುಂಡೆ ಕರ್ಮ ಯಾನೇನು ನಕ್ಲೆಗ್ಲ ಸತ್ಯ ಅಂಚೆನೆ ಅವಳು ಪಂಡ ಈ ಎಲ್ಲಿ ಪುಚ್ಚೇನು ಪುರ ತಾಂಕೆ ರಾಯ್ಜಿನ ದಾಯಿ ಮಲ್ಕೊಂಡು ಸಾಂಕೊನು ಅವು ದೂರಮೇ ಹೌದು ಅದೇ ಗೊತ್ತುಂಡೆ ಒಂದು ಪಾಪ ಕಂಡು ಬುಲಾರ ಅವ್ರದ್ದು ಐನು ಬುಡ್ಪಿನಿ ಕಂತದ್ದು ಮೊಕ್ಲೇಗಿಲ್ಲ ಮೊಕ್ಲ ಫ್ಯಾಮಿಲಿ ಅಂಚೆನೆ ಕಂತು ಬಿಡೋಡು ಸತ್ಯ ಆತ ಗರ್ವಾರ್ಪಣೆ ಇಂಕ ಮೂರನೆಂಜಿ ಏತ್ ಪೊರ್ಲುದ ನಾಯ್ದ ಕಿನ್ನಿ ಗೊತ್ತುಂಡೆ ಯಾನ್ ಕಂದೋಲಿ ಹೆಂಗೆ ಸಾಂಕುದೋಲಿ ಅವು ಸಾಂಕೆರದ ಅದು ಗೊತ್ತುಂಡೆ ಮುಲ್ಪ ಚಿರತೆ ಬತ್ತದ ಐಕ್ದಾಯ ಆಹಾರ ಪಿನ್ ಪಂದು ಐತ ಜೀವನದ ದೆಪ್ಪೊಡು ಪಂದು ಯಾನ್ ಸಾಂಕದೀಜಿ ಬೊಕ್ಕ ಏನು ಗೊತ್ತುಂಡೆ ಹೆಂಗೆ ಸಾಂಕಂಡೋಣತೆ ಅವು ಲೈಫ್ ಲಾಂಗ್ ಸಾಂಕೊಡು ಐನು ಐತ ಕಿನ್ನಿದಿದ್ದು ಕೂಡ ಐನ್ ಪೋದ್ಕೊಂಡು ಬುಡ್ಪಿನಿ ಅವು ಅಂಚ ಮಲ್ಪರ ಬಲ್ಲಿ ಏಪಲ ಸಾಂಕೆರ ಎಷ್ಟು ಸಾಂಕಲೆ ಸಾಂಕೆರ ಎಷ್ಟೇಜಿನ ಸಾಂಕೆರನೆ ಬಿಡ್ಚಿ ಐನು ಕೊಂದು ಓಲೋಲ್ ಬುಡ್ಪಿನಿ ಆ ರೋಡ್ ಸೈಡ್ ಆ ಗಾಡಿದ ಅಡಿಕೆ ಬುಡ್ದು ಸೈಪಿನಿ ಅವು ಪೂರ ಐತ ಶಾಪ ಏರೆಗ್ ಬೋಡು ಹಾಂ ಅವು ನಿಜವಾದ ಶಾಪ ಅವು ಐಕ ಪಾಪ ಅವು ಎಂಕ ಮುರಣಿ ನಾಯಿ ಉಂಡತೇದ ಊ ಮಿತ್ತು ತೊಂದು ಮುಲ್ತೊಂದುಂಡು ಎಂಕ ಶಿ ಅವು ಏತು ಶಾಪದ ಒಂಜಿ ಮಿತ್ತು ಬಾನಾಗ ಪಂಡ ನೆಕ್ಸ್ಟ್ ನೆಟ್ ಉಂಡತೆ ಜನ್ಮಡ ಅವು ನಾಯಿ ಜನ್ಮನೇ ತಿಕ್ಕುನು ಅಲ್ಲಿ ಏರ್ ಬುಡಿಯೇರು ಅಕ್ಲೆಗೆ ಮಗ ಅಕ್ಲ ಅಂಚೆನೆ ಫ್ಯಾಮಿಲಿ ಅಂಚೆನೆ ಕೊಂದು ಬಿಡ್ಪೇರು ಆತು ಹೆಂಗೆ ಯಾನ್ ಅಂಚೆನೆ ಬೆಂಪಿನಿ ಆತು ಬೇಜಾರಪ್ಪ ಬಲಮೆ ಉಲೆ ಬಲಮೆ ಫಸ್ಟೇ ಆತು ಬೇಜಾರಾಪಡು ದಯಗಂಚ ಮಲ್ಪುನು ಒಂಜಿ ಸಾಂಕೆರಂಡ ಇತ್ತನ ಸಾಂಕಲಿ ಸಾಂಕೆರೆ ಆಯ್ಚಿಂದ ಮೂಲ್ಕಂತ ಮಿತ್ತು ಬಿಡ್ಪಿನಿ ಮೂಲ್ ಗೊತ್ತುಂಡೆ ನಮ್ಮ ಕೋಡಿ ಮಾಡ್ದ ಮಿತ್ತು ಅಲ್ಪ ತಿರ್ತ್ ಕಾಡತೆ ತಿರ್ತ್ ಡೌನ್ ಬರ್ಕೊಂಡು ಬಂದು ರಡ್ಡು ನಾಯಿ ಬೈದಟ್ಟು ಪಿರ ಮೂಜಿ ಪುಚ್ಚದ ಕಿನ್ನಿ ಬಿಡ್ತೀರು ಐದು ಬೊಕ್ಕ ಪಿರ ನಾಯಿದ ಕೂಕುರುಂಡುಗೆ ಬುಡ್ದು ಬೋಪಿನಿ ಮುಲ್ಪ ನರಮನಿ ಸತ್ಯ ದೀಪೆ ಓಕೆ ನನ್ನ ಹಸ್ಬೆಂಡ್ ಬರ್ತೀರು ಯಾರು ಪಾತಿರ್ ಹೆಂಗೆ ಬಿ ಪಿ ರೈಸ್ ಹಾಕೋದು ಸ್ಪ್ರೈಟ್ ಕಂತೀರಿ ನಿಂಗೆ ಕಬಾಬ್ ಉಂಡ ಅದೇ ಪನ್ನಿ ಕನಾಯರ ಅಮ್ಮೋ ಕೈ ಬಚ್ಚು ಓಕೆ ಮುಕ್ಕ ಬೇಲೆಣ್ಣಿಗೆ ಸುಮಾರು ಬೇಲೆ ಅದು ಬೊಕ್ಕ ಕಬಾಬ್ ಕಾಯ್ತು ಗಂಟೆ ತನಕ 8:30 ಸೊ ನಂಗೆ ಇದ್ದಾರಪ್ಪ ಕಬಾಬ್ ಕಾಯ್ತುವ ಮಕ್ಕಳು ಈತ್ನೇಟ ಅವಳು ಅಕ್ಲಾರ್ನ ಹಾರ್ನು ಸರಿಜ್ಜಿ ಅಂಚ ಹಾರ್ನು ಸರಿ ಮಲ್ತೀರಿ ಬೊಕ್ಕೊಂಚೂರು ನಾರ್ಮಲ್ ಬೇಳೆ ಉಂಡು ಬೆಕ್ಕುನ ಪಕ್ಕನ ಬರ ಏನು ಮಲ್ತೀರಿ ವಿಡಿಯೋ ಮಲ್ತೆ ಬಣ್ಣಾರು ಪಾಡುಚಿ ಉಂಟು ಹೇಗೆ ಅಂತ ಪಾಡುಚಿ ಕರ್ರಾಪ ನಮ್ಮ ಕಬಾಬ್ ಕಾಯ್ತುವ ಹ್ಞೂ ಮೈ ಗಾಡ್ ತಾರೆ ದಿನಿಗೆ 145ಗೆ ಅರ್ಧ ಲೀಟ್ರ್ ಯಾನಿಗೆ ಸನ್ಫ್ಲವರ್ ತಂದೆ ಕೋಡೆ ಇವಾಗ ಏನೋ ಗೊತ್ತು ನೀವು ವಿಶೇಷ ಕಂತಾನೆ ನೀವು ಎನ್ನಾರೆ ಟೊಮೆಟೊ ಸಾರು ಮಲ್ತೆ ಅಂದರೆ ಯಾನು ಖಂಡಿತ ಟೊಮೆಟೊ ಸಾರು ಮಲ್ದಿದ್ದಾವೆ ಯಾನೇನ ಮತ್ತೆ ಗೊತ್ತಿಲ್ಲ ಕೋಡೆಲ್ಲ ಭಾರಿ ಸೌದಾಗ ಗೋರಿ ಗಸಿ ಅಂತಿತ್ತೆ ಒಂಚೂರು ಗಸಿ ಒರಿದಿತ್ತು ಐಕೆ ಯಾಕೆ ಅದು ಮಲ್ತಾನೆ ದಕ್ಕೆ ರ್ಯಾಸನ್ ಬೇಜರ ಐಕೆ ಏನು ಬೆಚ್ಚ ಮಲ್ತಾರೆ ಅಡ್ಲೊಟ್ಟೆ ನೀರು ಕೊಟ್ಟದು ಚೂರು ಉಪ್ಪು ಕೊಟ್ಟದು ಸಾರು ಮಲ್ತು ಬಿಡಿ ಎತ್ತು ಸಾರು ಗೊತ್ತುಂಡೆ ಅಂಥದ್ದೆಲ್ಲ ಏನಿದೆ ಬಯಸ್ತಕ್ಕ ಯಾವ ಬಂದು ಬಯಸ್ತಕ್ಕ ಮತ್ತೆ ಅದಕ್ಕೋಸ್ಕರ ಹಂಚೇನೆ ಟೊಮೆಟೊ ಸಾರು ಕ್ಯಾನ್ಸಲ್ ನೀರು ಸಾರು ರೆಡಿ ಮಗದು ಶೂ ಕೊಡ್ರಿ ಅದು ಮಗನ ಲೆಗ್ ಪೀಸ್ ಎಲ್ಲ ಹಾಟ್ ಬಾಕ್ಸ್ ಓಡಿ ಹೋದು ಒಂದು ಗೊತ್ತಿದ್ದಿ ಓಟ್ ಬೈ ಹಾಟ್ ಬಾಕ್ಸ್ ಅಂತಲೇ ಸಾರು ಎನ್ನ ಚೂರು ನೀರು ಕೊಟ್ಟೆ ಅಂತಲೇ ಏನು ಸಾರು ಅಂತ ಅವನ್ನ ಪೀಸ್ ಮಾಡಿದೆ ಮಾತ್ರ ಭಾರಿ ಖುಷಿ ಆಯ್ತು ನಿಮಗೆ ಯಾ
ಮಲ್ನಾಡು ಮಾರ ಬನಲೆ ಮಲ್ಲ ಮಲ್ಲ ಮಸ್ತ್ ಬನಲೆಗ್ ಮಸ್ತ್ ಕಬಾಬ್ ಕಾಯ್ಪನಾಗ ಓಕೆ ರೆಡಿ ಆಗಿದ್ವೆ ಮಲ್ಲ ಬೇಯಿಸ್ಕೊಳ್ಳಿ ಕಬಾಬ್ ಬಿಸಿ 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 ಕಬಾಬ್ ಮಾಸ ಮಾಸ ಫ್ರೈಟ್ ಫ್ರೈಟ್ ಉಂಡ ಟೇಕಲ್ಲ ನನ್ನ ಸೈಡ್ ಬೊಕ್ಕ ಪೂರ ಲಾಸ್ಟಿಗೆ ಬರೋ ಲೆಮನ್ನೆಲ್ಲ ಮಂಜಿ ಕಟ್ಟು ಫ್ರೈಟ್ ಮಾಡಿ Gana, melang. Letih pula. Ya, French. French boka. 19 pas. Iru adda ne ide barthenna. Ini masalah. Ini memang masalah. Dia itu macam-macam. Watch ke dunia nampak. Ada sama. Murah mie itu banyak murah. Sampai beda lagi. Murah mie. Papa hampir. Ikan satu kan tak, kau ini sudah tak. One time ada itu bas itu apa ya? Mana kau itu? Kan kau itu. Kau ciri apa?